to our channel Karthis Vlogs. I am Nicola Mokida Karthi. Hope all of you are fine. So inite vlog na start manta bulka bega फटाफट start manta bulka and inite vlog ಗೆ ದಾದ ಪುದರ್ ಕೊರೋಡನ್ ಗೊತ್ತಿದೆ ಪಣ inite vlog ಗೆ ನಮ್ಮ ಫ್ಯಾಮಿಲಿ vlog ಪನಲಿ ಹ್ಯಾಪಿ ನ್ಯೂ ಇಯರ್ vlog ಪನಲಿ ಬೊಕ ಬರ್ತ್ಡೇ vlog ಪನಲಿ ಬೊಕ ತಮ್ಮನದ ವ್ಲಾಗ್ ಲ ಪನಲಿ ದಾಯ್ಪಣ ಪೂರಾ ಮಿಕ್ಸ್ ಆತು ನಿನ್ನದು ವ್ಲಾಗ್ ಎಂಕುಲು ನೀ ಮಾತೆಲ್ಲ ಪೋತ್ ಬತ್ತದಾಂಡು ಸೊ ಬತ್ತಿ ಬೊಕ್ಕ ಆ್ಯಂಡ್ ಸ್ಟಾರ್ಟ್ ಮಂತ್ ಪುಡತೆ ಒಂಜಿ ಸ್ಟಾರ್ಟಿಂಗ್ ದಾದನೆಲ್ಲ ಪನೊಡತೆ ಸೊ ಅಂಚಾದಿತ್ತು ಸ್ಟಾರ್ಟ್ ಮಂತೆ ಬೊಕ್ಕ ಸೀದಾ ಆನಿಕಲ್ ಏನೈತೆ ಅಟಣಿ ರೆಸ್ಟೋರೆಂಟ್ ಕೊನಪೆ ಇನಿ ಅಟಣಿ ರೆಸ್ಟೋರೆಂಟ್ ಎಂಕುಲ್ನ ಫ್ಯಾಮಿಲಿದ ಫನ್ ಎಂಚ ಆಯ್ತು ನಾನು ನಿಕುಲ್ ತೂಡೆ ಎಂಕುಲ್ ದಾಯನಿ ರೆಸ್ಟೋರೆಂಟ್ പോയിനി പണ്ട ഇത്തെ ഇന്നത്തെ വ്ലോഗ് എന്നെ ഒഞ്ചി അങ്കിൾ പണ്ട എൻ്റെ ഹസ്ബൻഡ് മാമന ಬರ್ಡೇ ಉಂಡು 6 ಲೆಕ್ಕದ ತಮ್ಮನ ಉಂಡು ಏರಿಕ್ ತಮ್ಮನ ನಿಕುಲ್ ಮಾತೆಲ್ಲ ಮ್ಯಾರೇಜ್ ವ್ಲಾಗ್ ತು ಇರುತ್ತೆ ಸೊ ಅಕಲೆಗೆ ಇನಿ ತಮ್ಮನ ಎಂಕಲ್ನ ಫ್ಯಾಮಿಲಿದಕ್ಕೆಲ್ಲ ಮಾತಿರ್ನೆಲ್ಲ ತಮ್ಮನ ಉಂಡು ಸೊ ಐ ಟ್ರೈ ಟು ಶೇರ್ ಇಟ್ ಆಯ್ನಾದ ಬಟ್ ಇನಿ ಫಸ್ಟ್ ಅದ ತಮ್ಮನ ಅಕಲೆಗೆ ಸೊ ಐ ತುಟ್ಟುಗೆ ಆ ಅಂಕಲ್ನ ಬರ್ಡೇಲಿ ಆಯ್ತಾನೆ ಎವ್ರಿ ಇಯರ್ ಜಾನ್ ಫಸ್ಟ್ ಆನ ಬರ್ಡೇ ಇಪ್ಪುಡು ಸೊ ಆನ ಬರ್ಡೇಗೆ ಸರ್ಪ್ರೈಸ್ ಅದು ಕೇಕ್ ಕೊನತ್ತದು ಕಟ್ ಮನ್ಪಾಯ ಆ್ಯಂಡ್ ವಿ ಹ್ಯಾಡ್ ಲಾಟ್ಸ್ ಆಫ್ ಫನ್ ಅಟಣೆ ರೆಸ್ಟೋರೆಂಟ್ ಎಂಚ ಫನ್ ಮಂತಾರು ತೆಲ್ತಾರ ಮಸ್ತ್ ಈ ಜಂಗಳು ಡ್ಯಾನ್ಸ್ ಪೂರ ಮಂತದ ಸೊ ಎಂಚ ಡ್ಯಾನ್ಸ್ ಬಂತದ ಎಂಚ ಫನ್ ಬಂತದ ಅವೇನು ಪೂರ ತುಲೆ ಸೊ ನೆತ್ತ ವ್ಲಾಗ್ ನಿಕ್ಲಿಗೆ ಮಸ್ತ್ ಖುಷಿ ಆವು ಎಂಟರ್ಟೈನಿಂಗ್ ಆದುಪ್ಪು ಐ ಹೋಪ್ ಯು ಆಲ್ ಲೈಕ್ ಇಟ್ ಸೊ ಇತ್ತೆ ವ್ಲಾಗ್ ಬೇಗ ಫಟಫಟ ಅಂತ ಸ್ಟಾರ್ಟ್ ಮಂತ್ ಬಿಡ್ಕೋಬೇಕ ಬೇಗ ನಿಕ್ಕುಲ ಫಟಫಟ ಅಂತ ಸಬ್ಸ್ಕ್ರೈಬ್ ಅಂತ ಬಿಡ್ಲೆ ಈ ವಿಡಿಯೋ ಇಷ್ಟನ ಲೈಕ್ ಮಂತ್ಲಿ ಶೇರ್ ಮಂತ್ಲಿ ಕಮೆಂಟ್ ಮಂತ್ಲಿ ಸ್ವೀಟ್ ಆ್ಯಂಡ್ ಕಮೆಂಟ್ಸ್ ಆ್ಯಂಡ್ ತಡ ಮಾಡ್ಕೊಂಡು ಸೀದಾ ನಮ್ಮತ್ತೆ ಪೋಯಿ ಒಡೆ ಗೊತ್ತನೆ ಅಟಣೆ ರೆಸ್ಟೋರೆಂಟ್ ನಿಕ್ಕುಲ್ ಪೋಲೆ ಆ್ಯಂಡ್ ಪೋದ್ ಬೈದೆ ಸೊ ಲೆಟ್ಸ್ ಗೋ ದೇರ್ ಸೊ ಬತ್ತರ ಮಾತೆಲ್ಲ ಅಟಣೆ ರೆಸ್ಟೋರೆಂಟ್ಗೆ ಎಂಕುಲ್ ಮಾತೆಲ್ಲ ಮೂಲಿತೆ ಸೇರಿದ ಎಂಕಲ್ನ ಫ್ಯಾಮಿಲಿದ ಕುಲ್ ಮಾತೆಲ್ಲ ಉಲ್ಲೇರು ಎಂಕುಲು ಇಡೇ ಪೊಸ ಮದ್ಮೆಗೆ ತಮ್ಮನ ಪಾಡ್ರೆಯಿಂದ ಬೈದಿನಿ ಅಂಕಲ್ನ ತಮ್ಮನ ಬರ್ಡೇದ ಅಂಕಲ್ನ ತಮ್ಮನ ಬಟ್ ಅರಿಗೆ ಗೊತ್ತಿತ್ತು ಜಿ ನೀ ಕೇಕ್ ಉಂಡು ಕೇಕ್ ಕಟ್ಟಿಂಗ್ ಪೂರ ಉಂಡು ಕೆಲವುದ ಕಲೆಗೆ ಬಿಡ್ದು ಬಾಕಿದ ಕಲೆಗೆ ಏರಿಗ್ಲ ಗೊತ್ತು ಜಿ ಸರ್ಪ್ರೈಸಿಂಗ್ ಕೇಕ್ ಕಟ್ಟಿಂಗ್ ಇತ್ತು ಸೊ ಬ್ಲೂ ಶರ್ಟ್ ದಾರೆ ಅಂಕಲ್ ನನ್ನ ಹಸ್ಬೆಂಡ್ನ ಮಾಮ ಸೊ ಬಲೆ ನಮ್ಮೈತೆ ಲೆಟ್ಸ್ ಸೆಲೆಬ್ರೇಟ್. It's your birthday, happy birthday. It's your birthday, happy birthday. It's a great day, that's what we say. Happy birthday to you. It's your birthday, happy birthday. It's your birthday, happy birthday. It's a great day, that's what we say. Happy birthday to you. It's your birthday, happy birthday. It's your birthday, happy birthday. ಓಕೆ ಕೇಕ್ ಕಟಿಂಗ್ ಪೂರ ಆಂಡ್ ಇತ್ತೆ ಏರೇರಿಗೆ ಒವ್ವೊವ್ ಕಲರ್ ಜ್ಯೂಸ್ ಬೋಡು ಅವವ್ ಕಲರ್ ಜ್ಯೂಸ್ನ ಸೆಲೆಕ್ಟ್ ಮಂತ್ ಪರ್ಲೆ ಎಂದು ಅವಳು ಡಿಫ್ರೆಂಟ್ ಕಲರ್ಸ್ದು ಜ್ಯೂಸ್ನ ಸರ್ವ್ ಮಂತೇರು ಎಂಕ್ ಕೋಕ್ ಥಮ್ಸ್ ಅಪ್ ಪೆಪ್ಸಿ ಪೂರ ಇಷ್ಟ ಸೊ ಏನ ಬ್ಲ್ಯಾಕ್ ಕಲರ್ ಜ್ಯೂಸ್ ಆ್ಯಂಡ್ ಐತೊಟ್ಟಿಗೆ ಹಾಕಲು ಇಮಿಡಿಯೇಟ್ ಅದು ಸೂಪನ್ನ ಸರ್ವ್ ಮಂತೇರು ದಿಸ್ ಇಸ್ ಚಿಕನ್ ಹಾಟ್ ಆ್ಯಂಡ್ ಸಾಸ್ ಸೂಪ್ ಎಂಕ್ ಮಸ್ತ್ ಇಷ್ಟ ಅಂಡು ಸೂಪ್ ಅಟಣಿದ ಇಟ್ ವಾಸ್ ವೆರಿ ಸ್ಪೈಸಿ ಹಾಟ್ ಆ್ಯಂಡ್ ವೆರಿ ನೈಸ್ ಯಾನಿತ್ತೆ ನಾ ಸೂಪನ್ನ ಜ್ಯೂಸನ್ನ ಎಂಜಾಯ್ ಮಂತಂದುಲ್ಲ ಆ್ಯಂಡ್ ಐತೊಟ್ಟಿಗೆ ಡಿಸ್ಕಷನ್ ಮಂತಂದುಲ್ಲ ದಾದ ಪಂಡ ಎಂಕುಲು ಒಂಜಿ ಸ್ಪಾಟ್ ಗೇಮ್ ಅಂದೀಕ ಎಂಟರ್ಟೈನಿಂಗ್ ಆದುಪ್ಪುನು ಒಂದು ಡಿಸೈಡ್ ಮಂತ ಓಕೆ ಅವಿನೈತೆ ಪನ್ಪನಕುಲು ನಮ್ಮ ಮಾತೆರೆಗ್ಲ ಆ್ಯಂಡ್ ಇತ್ತೆ ತುಲೆ ಎಂಕಲ ಫ್ಯಾಮಿಲಿದಕುಲ್ಲ ಪೂರಕುಲ್ಲ ಸೇರಿದು ಅಕ್ಕಲ್ನ ಸೂಪು ಐತೊಟ್ಟಿಗೆ ಜ್ಯೂಸನ್ನು ಎಂಜಾಯ್ ಮಂತಂದುಲ್ಲೇರು ಆ್ಯಂಡ್ ಸೂಪ್ ಆಯ್ಬುಕ್ಕ ನೆಕ್ಸ್ಟ್ ಬರ್ತೀನಿ ಮಸಾಲಾ ಪಾಪಡ್ ಆ್ಯಂಡ್ ಐತೊಟ್ಟಿಗೆ ಬೊಕ್ಕೊಂಜಿ ಚಿಕನ್ದು ಸ್ಟಾರ್ಟರ್ಸ್ಲೆ ಬರೋರೆ ಸ್ಟಾರ್ಟ್ ಆಂಡು ನೈತ ಪುದರಿಗೆ ಮರತು ಪೂಣ ಆ್ಯಂಡ್ ದಿಸ್ ಇಸ್ ಚಿಕನ್ ಲಾಲಿಪಾಪ್
ರಡ್ಡಲ ಮಸ್ತ್ ಶೋಕ್ ಇತ್ತು. ಸೊ ಇತ್ತೆ ನನ್ನ ಹಸ್ಬೆಂಡ್ ಮಾತೆ ರೆಗ್ಲ ಪಂಡೇರು 1 to 27 ಉಲಾಯ್ದ ನಂಬರ್ನ ಪಿಕ್ ಮನ್ಪುಲೆ ನಿಕಲ್ನ ಫೇವ್ರೇಟ್ ನಂಬರ್ ಇಜು ನಿಕಲ್ನ ಲಕ್ಕಿ ನಂಬರ್ ಪನ್ಲೆಂದು. ಸೊ ಗೇಮ್ ದಾದ ಅಂದ್ ಈ ರೆಗ್ಲ ಗೊತ್ತು ಜಾವೆ. ಸೊ ಇತ್ತೆ ಪನ್ಪೆ ಗೇಮ್ ದಾದ ಅಂದ್ ಗೇಮ್ ದಾದ ಅಂದ್ ಗೊತ್ತಿಜ್ಜಂದೆ ದಾದನ ಗಿಫ್ಟ್ ಉಪ್ಪು ಅದು ಬೇತೆ ದಾದನ ಸಿಂಪಲ್ ಗೇಮ್ ಉಪ್ಪು ಅಂದ್ ಎನ್ನದು ಅಕಲ್ನ ಲಕ್ಕಿ ನಂಬರ್ ಅಕಲ್ನ ಫೇವ್ರೇಟ್ ನಂಬರ್ನು ಪೂರ ಡಿಸೈಡ್ ಮಂತದು ಶೋಕುಡೆ ಥಿಂಕ್ ಪೂರ ಮಂತದು ನಂಬರ್ನು ಪನೊಂದುಲ್ಲೆರು ಬೊಕ್ಕ ಗೇಮ್ ಪನಿ ಬೊಕ್ಕ ಅಕಲ್ನ ಮೋನೆ ತೂತೋಡೆ ಎಂಚಾಂಡ್. ಇಟ್ ವಾಸ್ ವೆರಿ ಫನ್. ಸೊ ಐತೆ ತುಲೆ ಮೇರ್ಲಾತೆ ಮಸ್ತ್ ಥಿಂಕ್ ಮಂತದ ಅವ್ರನ್ನ ಲಕ್ಕಿ ನಂಬರ್ನು ಸೆಲೆಕ್ಟ್ ಮಂತದ್ದು ಪಂತೇರು. ಸೊ ಒಂದು ಪೂರ ನಂಬರ್ ಸೆಲೆಕ್ಟ್ ಮನ್ಪನಾಗ ಆಯ್ತ ನಡು ಟು ಒಂಜಿ ಕೋರಿದ ಸುಕ್ಕ ಬತ್ತು 100 ಕೋರಿದ ಸುಕ್ಕ. ಕೇಂದ್ರತೆ ದಾದ ಅಂದು ಏರ್ನ ನಂಬರ್ ಬರ್ಪುಂಡು ಆ ನಂಬರ್ ದಕ್ಕಲು ಲಕ್ಕದ ಬತ್ತದು ಒಂಜಿ ಬ್ಯೂಟಿಫುಲ್ ಆಯ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮನ್ಪೊಡು. ಸೊ ಪನಿ ಕೂಡಲೇ ಮಾತೆಲ್ಲ ಶಾಕ್ ಆಯ್ರು ಬಟ್ ಸ್ಟಿಲ್ ನಂಬರ್ಸ್ ಬತ್ತಿನಕುಲ್ ಮಾತೆಲ್ಲ ಲಕ್ಕದ ಬರ್ತದ ಅಕಲ್ನ ಪರ್ಫಾರ್ಮೆನ್ಸ್ ಮಂತೇರು. ಸೊ ಲೆಟ್ಸ್ ವಾಚ್ ಇಟ್. ಎಂಡೌಟ್ ಮೇರ್ನ ನಾನು 20 ಅಂಡ್ ಸೊ ಬೊಕ್ಕ ದಾದ ಅಂಡ್ ಪಂಡ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸೇ ಮಲ್ಪುಡನ್ ಇಜ್ಜಿ ದಾದನ ಒಂಜಿ ನಿಕಲಿಗೆ ಗೊತ್ತಿತ್ತಿನಂಚಿನ ಪರ್ಫಾರ್ಮ್ ಮನ್ಪುಲೆ ಅಂತ ಪನ್ನಿಕ್ ಮೇರ್ ಪಂಡಿರಿ ಅಂಡ್ ಸಾಂಗ್ ಪನ್ಪೆಂದು. ಸೊ ಲೆಟ್ಸ್ ವಾಚ್ ಇಟ್. నేతనాడు 2 టేబుల్కు మెయిన్ కోర్స్లా బతుదాతన చికెన్ మహారాజా ఒక బటర్ కుల్చా బొక్క ఇతే ఎంకల్ పర్ఫార్మెన్స్ ఉండావే. సో బ్యూటిఫుల్ అయిన కొంచెం మ్యూజిక్ పాడితే జస్ట్ వాచ్ ఇట్. ನನಗೀಗ ಏನಾಗಿದೆ
ಇತ್ತೆ ಮಾತಿರ್ನಲ ಉಂಡುದಾದು ಪರ್ಫಾರ್ಮೆನ್ಸ್ಲ ಅದು ಇತ್ತೆ ಮಾತಿರ್ಲ ಒಟ್ಟಿಗೆ ಸೇರಿದು ಒಟ್ರಾಶಿ ಡ್ಯಾನ್ಸ್ ಮಂತೊಂದುಲ್ಲ ಲಾಸ್ಟ್ ಬಿರಿಯಾನಿ ಇತ್ತನು ಬೊಕ್ಕ ಐಸ್ ಕ್ರೀಮ್ಲ ಇತ್ತನು ರಡ್ಡೆನ್ಲ ಆ್ಯಂಡ್ ವಿಡಿಯೋ ಮನ್ಪರೆ ಪೋಜಿದ ಯಾಪಂಡ ಡ್ಯಾನ್ಸ್ ಮನ್ಪುನ ಒಂದಿಟ್ಟು ಎಂಕ್ ವಿಡಿಯೋ ಮಲ್ಪರೆನೇ ಮರೆತುಕೊಂಡು ಸೊ ಇತ್ತೇನು ವ್ಲಾಗ್ ಇನ್ನಿತ್ತ ಎಂಡ್ ಆ ಒಂದು ಇಡೆಗೆ ಪಿರತಿಕ್ಕು ಒಂಜಿ ಬ್ಯೂಟಿಫುಲ್ ಆಯ್ನ ವ್ಲಾಗ್ ದೊಟ್ಟಿಗೆ ಈ ವ್ಲಾಗ್ ಒಂಜಿ ಡಿಫ್ರೆಂಟ್ ಅದು ಎಂಡ್ ಆ ಒಂದು ಎನ್ನುವುದು ಯಾಪಂಡ ನಿಕುಲ್ ಮಾತೆಲ್ಲ ಎಂಕಲ್ನ ಬ್ಯೂಟಿಫುಲ್ ಆಯ್ನ ಫ್ಯಾಮಿಲಿನ ತಗೊಂದುಲ್ಲರು ಸೊ keep waiting for my next vlog. Bye.